Hi guys. Uncle Ballu. Netta. Du. Swinka. Da. Chapati. Chapati empuno. Tuga chapati. Chapati empuno. Noita chapati. Aundu. Engal walking പോകുന്നില്ല. Hey guys. Videos pura tule, content video par de tule. क्या है मैं कौन है तुम समझा यानी एरंदु को तुंडु निकले Hi guys. Hi guys. Hi guys. Uncle Ballu. Netta. Du. Swinka. Da. Du. ఏనా అనుకును బల్ల ఎత్తుందు Enna Ballu. ఏనా అనుకును I come back. I come back. దాదా అనుకును Last one. దాదా అనుకును అలా ఉలే చలా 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 బల్ల బుడ్లు ఏనా అనుకును బల్ల బుడ్లు ఏనా అనుకును ఉలే న్యాబుంటు ఇంచా Hi guys. Hi guys, tulog mang tula. Tulog. Hi guys. Ballo swing ka. Yan na ninja. Ballo. Hi guys. Encha kattunu. Kattunundu. Netta pattuno. Air kattini. Air kattini. Yan kattina. Swing ka andeni. Kattindaye. Daya kattina. Anta. Jigam. Jika. Ballo. Hi guys. Ina wana satiji guys. Una sorti. Atiji una sorti. Guys. Hi guys, Mark. Hi guys. ట్రైన్ కాను కను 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 Subscribe mandare. Satambu. Support mandale. Ne ನೀರು ಮಾಡಲ್ಲ ಬೊಕ್ಕನಿಗೆ ಸಪೋರ್ಟ್ ಲೆ ಜೋ ಮೊಬೈಲ್ ಎಪ್ಪ ಗದನ ಯಾರು ವಿಡಿಯೋ ಸಪೋರ್ಟ್ ಯಾದ ಅನ್ಕೊಂತೀರ Wattana. ಏನ Wattana. ಅಜ್ಜನ ಬರ್ಸಿದ್ದೆ ಬರ್ಸಿದ್ದೆ No. Hi guys. Hi guys. ಎಂತ ಜಂದಿಲ್ಲ ಕೆನ ವಾವ್ Modu. ಏನು ಅವೇನ ಕಣ್ಣ ಮುಂಕೊಂಡು ಬಾಯ್ ಕುಜಾಲೆ Da. ಕೆಬಿ Da. ಗುಡ್ ಚಿರಕ್ಷಾ Mandi. ಬಟ್
केला चपाती चपाती पुनो तुका चपाती चपाती पुनो होय चपाती అవును अच्छा नम ज़्यादा बाकी हाय गाइस నీ చపాతి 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 होय चपाती అవును అటు చపాతి ಎಲ್ಲ ಪುಳಿ ಹಬ್ಬ चिराग शेण आणतो मी सैनी चिराक्षा व्लॉग म्हणतोंदुल्ला चिराक्षा हाय गाइस ಅಲ್ಲ ಅಂದು ಕೊಡ್ತೀನಿ ಬನ್ನಿ ಅದನ್ನು ಹಾಯ್ ಸಿಂಪಲ್ ದೆ ಸಿಂಪಲ್ ಏನು ಸಿಂಪಲ್ ಸಿಂಪಲ್ వండ అవును ఓ ಸಿಂಪಲ್ ಸಿಂಪಲ್ ನೋಡ್ತೀರಾ Hi guys, inglo walking by the inglo walking പോകുന്നില്ല काय कायट जातो मोबाईल आतो अय्यो देवरे हेड बलिया हाय इंको वाकिंग बुक में गाइस बस ಬರ್ರಾತಿಲ್ಲ ಎಲ್ಲ ಚಪ್ಪಲುಂದು ಕಟ್ಟು ಮಾಡ್ಕೋ ये guys walking end month ಎಂಗ್ಲೆಂಡ್ ಮಂತ ವಾಕಿಂಗ್ ಫುಲ್ ಕೆಸರು ಮುಲ್ಪ ಪತೋನಿಯ ಸರ್ ಗಾಯಸ್ ಎಂಕ್ಲು ವಾಕಿಂಗ್ ಎಂಡ್ ಮಂತ ವರ್ಷಲ ತೋಜೊಂದುಂಡು ಮೆಲ್ಲ ಮಿತ್ತಿರ್ತು ಸರಿ ತಗೊಂಡಲ್ಲ ಬಾಯ್ ಬನ್ನಿ ಬಾಯ್ ಬಾಯ್ ಗಾಯ್ಸ್ ಬಾಯ್ ಬಾಯ್ ಕಾಶ್ ಏರ್ಪುರನ ಬಿಡ ತುತ್ತು ಜರ वीडियोस पूरा तुले कंटेंट वीडियो पार दे तुले वीडियोस तुले गाइस चिराक्षन व्लॉग स्टार्ट आतंद चप्पल तो जाले तुका गाइस रोड तुले फुल आड़ातल फॉलो मन प्ले सब्सक्राइब मन प्ले लाइक मन प्ले शेयर मन प्ले थैंक यू
जलंदे मित्तू बढ़ गया ओके सारा अड़ गए बे क्या मम्मा का चप्पल थी ఇది దా చప్పని फोटो वाला ये व्लॉग దా చప్పని आ ನೀರು ಗೊಂದು ಬಾಡ್ಲೆ ನೀರು ಗೊಂದು ಬಾಡ್ಲೆ ಅಯ್ಯೋ ದೇವರೇ ಪೊನ್ನ ಜಾವಸ್ತೀನಿ 아무튼이거라. 오라. 아? ಎಡ್ಡೆ ಉಂಟಾ ಗಾಯ್ಸ್ ಬಂಗುಡೆ ಮೀನು 할라바타 안물 빠지고. 200 ರೂಪಾಯಿ ಕೆಜಿ 만티기나 먹어. Hi guys, bali nama meen manpuga bangura meenu fresh at kumedina naguttich manpuga guys tole discover puja dette marsinko red ಜಾಸ್ತಿ ಆಯ್ತಾ ಇಂತ ಫೋಟೋಸ್ ಬರ್ತೀನಿ ಎನ್ನ ವಿಡಿಯೋ ಲಾಭ ಆಗ್ತಿಲ್ಲ ಫ್ಲ್ಯಾಶ್ ತೋಜ ಶೋಕ್ ಮೀನು ಒಂಚ ಫ್ಲ್ಯಾಶ್ ಹೊಟ್ಟೆ ಕಪ್ಪಾರ ಇನ್ನು ನೀನು ಅನ್ಕೊಂಡು ಚಿರಕ್ಷ ಎಂತ ಮಾಡುದ దోసు ಜ್ಯೂಸ್ ಮಾಡ್ಬಿನ నే యాన ಗಾಯ್ಸ್ ರೆಡಿ ಆಗ್ತದೆ ಗಾಯ್ಸ್ ತಲೆ ನೂಲೊಂದು ಜೋಡಿತ ಎಸ್ बुलून को मोबाइल भी हो रहा था मेरे साथ हाउ मन पुड़िया ट्राई ಅವನು ದಕ್ಕ ದೂರ ಅಂತ ಮೊಬೈಲ್ನ ಮೊಬೈಲ್ ಗಾಯ್ಸ್ ಕಶ್ಪು ರೆಡಿ ಆಂಡ್ 네. Thank you. Bye. Good evening.